ನಮತುಂಡ ಮೀಂದ ಮಂಡೆನ್ ತಕ್ಕುವ ಅಕುಲ್ ಖಾಲಿ ಅವೇನೆ ತಿನ್ಪೇರು ಆಕ್ಟೋಪಸ್ ಉನೊನ್ಯಾನ್ ಊರುಡು ಏಪಲ ತೂದಿತ್ತುಜಿ ಆ್ಯಂಡ್ ಫಸ್ಟ್ ಇಡೆ ಬತ್ತದೇ ಟ್ರೈ ಮಲ್ದಿತ ಅಕಲೆಗ್ ಒಂಜಿ ಚೂರು ಫ್ರೆಶ್ ಇಜ್ಜಿಂಡಲ್ಲ ಗೊತ್ತಾಪುಂಡು ಅಕಲೆಗ್ ನಮ್ಮ ಊರುಡು ಏತ್ಲ ತಿಕ್ಕೊಂಡು ಬಂಗುಡೆ ಬಟ್ ಮೂಲ್ ಬಂಗುಡೆದ ರೇಟ್ ತುಲೆಗೆ ಯಾನ್ ಇಡೆ ಬತ್ತದ ನುಂಗೆಲ್ ಪೂರ ತಿಕ್ಕುಜಿ ಅಂದ್ ಎನ್ನದೀನಿ ಟಂಗ್ಗೆ ತೂವೊಲಿ ನಾಲೈ ಉಂಡು ಪೆತ್ತದ ಕೆಲವೊಂಜಿ ಮೀನ್ಲೆದ ಪುದರೆ ಗೊತ್ತುಜಿ ಅಣ್ಣಲ ಎಂಕುಲು ಟ್ರೈ ಮಲ್ಪರೆ ಅಂದ್ ದೆತೊಂದು ತಿನ್ಪ. ಹಲೋ ನಮಸ್ಕಾರ ಮಾತೆರೆಗ್ಲ ವಿಷಯದಾದ ಪಂಡ ರಡ್ಡು ವಾರ ದುಂಬು ಯಾನೊಂಜಿ ತುಳು ವಿಡಿಯೋ ಅಪ್ಲೋಡ್ ಮಲ್ತಿದ್ದೆ ಐಕ್ ಮಸ್ತಡ್ಡೆ ರೆಸ್ಪಾನ್ಸ್ ಬೈದುಂಡು ಅಂಚನೆ ಸುಮಾರು ಜನ ಎಡ್ಡೆಡ್ಡೆ ಕಮೆಂಟ್ಸ್ಲ ಮಲ್ದಾರು ಯಾನ್ ಪೂರ ಕಮೆಂಟ್ಸ್ಲ ತೂತೆ ಅಂಚನೆ ರಿಪ್ಲೈ ಎಲ್ಲ ಮಲ್ದೆ ಮಸ್ತ್ ಖುಷಿ ಆಂಡಿಂಕ್ ಆ್ಯಂಡ್ ಮಸ್ತ್ ಜನ ಸಜೆಸ್ಟ್ ಮಲ್ದಾರು ನನ್ನಡ್ದು ತುಳು ವೀಡಿಯೋಸ್ ಮಲ್ಪುಲೆ ಅಂದು ಸೊ ಅಂಚಾದ ಯಾನ್ ಡಿಸೈಡ್ ಮಲ್ದೆ ನನ್ನಡ್ದು ಬೊಕ್ಕ ಜಾಸ್ತಿ ತುಳು ವೀಡಿಯೋಸ್ ಮಲ್ಪುಗ ಅಂದು ಅಂಚನೆ ನಿಕಲೆಗ್ ಜಪಾನ್ದ ಬಗ್ಗೆ ದಾಲ ವೀಡಿಯೋಸ್ ಬೋರ್ಡ್ ಇತ್ತಂಡ ಎಂಕ್ ಕಮೆಂಟ್ಸ್ ಪನ್ಲೆ ಯಾನ್ ಮಲ್ಪರೆ ಟ್ರೈ ಮಲ್ಪುವೆ ಅಂಚನೆ ಎನ್ನ ಯೂಟ್ಯೂಬ್ ಯಾನ್ ಇನ್ಸ್ಟಾಗ್ರಾಮ್ ಬೊಕ್ಕ ಫೇಸ್ಬುಕ್ದ ಲಿಂಕ್ ಕೂಡ ಪಾಡ್ದೆ ಅಲ್ಪಲ ನಿಕುಲೆಂಗ್ ಮೆಸೇಜ್ ಮಲ್ಪೊಲಿ ಸೊ ಇನಿ ಯಾನ್ ದಾದ ವೀಡಿಯೋ ಮಲ್ತೊಂದುಲ್ಲೆ ಪಂಡ ಎಂಕುಲು ಏಪಲ ಪೋಪಿನ ಗ್ರಾಸರಿ ಶಾಪಿಗೆ ಪೋವೊಂದುಲ್ಲೆ ಯಾನ್ ಸೊ ಎಂಕುಲು ಫಿಶ್ ಚಿಕನ್ ದಾದನೆ ಬೋಡಾಂಡಲ ಅವೇ ಶಾಪಿಗೆ ಪೋಪಿನ ಮುಲ್ಪ ಜಾಸ್ತಿ ಅದೊಂದು ಇಲ್ಲದ ಕೈತಳ್ಡೆ ಉಪ್ಪುನು ಸೊ ಅಂಚಾದ ಅಡೆಗೆ ಪೋವೊಂದುಲ್ಲೆ ಇತ್ತೆ ನಮಕ್ ಊರುಡೆಂಚ ನಮಕ್ ಮೀನ್ ಬೋಡಾಂಡ ನಮ್ಮ ಫಿಶ್ ಮಾರ್ಕೆಟ್ ಪೋಪ ಅಂಚನೆ ಕೋರಿ ಬೋಡಾಂಡ ಕೋರಿ ಶಾಪಿಗೆ ಪೋಪಾತೆ ಮುಲ್ಪ ಅಂಚತ್ತು ಸೊ ನಮಕ್ ದಾದ ಬೋಡಾಂಡಲ ನಮ್ಮ ಮಾಲ್ಗೆ ಪೋಡು ಬಿಕಾಸ್ ಮಾಲ್ದ ಉಲೈಡೆ ಸೂಪರ್ ಮಾರ್ಕೆಟ್ ಉಪ್ಪುನು ಅವಲೇ ಪೂರಲ ಉಪ್ಪುಂಡು ಒಂಜೇ ಅಂಗಡಿಡು ಗ್ರಾಸರಿ ಐಟಮ್ಸ್ ಫಿಶ್ ಚಿಕನ್ ಪೂರಲ ಐಟೇ ಉಪ್ಪುಂಡು ಸೊ ಅಂಚಾದ ಯಾನ ಶಾಪಿಗೆ ಪೋವೊಂದುಲ್ಲೆ ಅವು ಎಂಚ ಉಪ್ಪುಂಡು ಪನ್ನಿಕಲೆ ತೋಜಾವೆ ಇನಿ ಮುಲ್ಪದ ಫಿಶ್ಲ ಪೂರ ಬೇತೆ ಬೇತೆ ಟೈಪ್ ಉಪ್ಪುಂಡು ಮುಲ್ಪದಕುಲು ಬೇತೆ ಬೇತೆ ಏನೇನೋ ತಿನ್ಪೇರು ಎಂಕಲೆ ಪೂರ ಗೊತ್ತಾಪುಜಿ ಬಟ್ ನಮ್ಮ ಊರುಡು ತಿಕ್ಕುನ ಕೆಲವೊಂಜಿ ಮುಲ್ಪಲ ತಿಕ್ಕುಂಡು ಸೊ ಮುಲ್ಪದ ಶಾಪುಡು ದಾದ ಉಪ್ಪುಂಡು ಎಂಚ ಉಪ್ಪುಂಡು ಐತ ಪ್ರೈಸಸ್ ಏತು ಉಪ್ಪುಂಡು ಪಂದ್ ಯಾನಿ ನಿಕಲೆಗ್ ತೋಚ್ಪಾವೆ ಸೊ ಈ ವಿಡಿಯೋನ್ ಲಾಸ್ಟ್ ಮುಟ್ಟ ತೂಲೆ ಐ ಹೋಪ್ ನಿಕಲೆಗ್ಲ ಈ ವಿಡಿಯೋ ಇಷ್ಟ ಆಪುಂಡು ಪಂದೆನ್ನುವೆ ಎಂಕುಲು ಆ್ಯಕ್ಚುಲಿ ಮೂಲ ಎಂಕುಲು ಇಲ್ಲಲ್ಪನೆ ರಡ್ಮೂಜಿ ಮಾಲ್ ಉಂಡು ಜಾಸ್ತಿ ಅಡೆಗೆ ಪೋಪ ದಾಲ ಬೋಡಾಂಡ ಬಟ್ ಫಿಶ್ ಬೋಡಾಂಡ ಈ ಅಂಗಡಿಗೆ ಬರ್ಪ ದಾಯಪಂಡ ಮುಲ್ಪ ಅಂತೆ ಆಪ್ಷನ್ ಜಾಸ್ತಿ ಉಂಡು ಫಿಶ್ಗೆ ಬೇತೆ ಬೇತೆ ಟೈಪ್ದ ತಿಕ್ಕುಂಡು ಸೊ ಅಂಚಾದ ಜಾಸ್ತಿ ಅದು ಇಡೆಗೆ ಬರ್ಪ ಆಲ್ರೆಡಿ ಬತ್ತೈತೇನು ಬಿಗ್ಯೋಸ್ ಅನ್ಪಂದು ಒಂಜಿ ಶಾಪ್ ಮೂಲು ಅಂತೆ ಫಿಶ್ದ ಜಾಸ್ತಿ ಆಪ್ಷನ್ ತಿಕ್ಕೊಂಡು ಎಂಕಲೆಗ್ ಬೇತೆ ಬೇತೆ ಟೈಪ್ ಫಿಶ್ ತಿಕ್ಕೊಂಡು ಏಪಲ ಅಂಚಾದ ಇಡೆಗೆ ಬರ್ಪ ಸೊ ಇತ್ತೆ ಉಲೈಪೋಕ ಎಂಚ ಉಂಡು ಪಂತೋಜಾವೆ ಮುಲ್ಪ ಫಿಶ್ಗೆ ಪಾಡ್ರೆ ದಾದಪುರ ಸಾಸ್ ಬೋರ್ಡ್ ಆತ ಅವಲ ಮೂಲೆದು ಇದು ಪೋಯರ್ ನಮ್ಮ ಬೋಡಾಂಡ ಮುಲ್ಪಾಡ್ದೆ ಪತಂ ಪೋಲಿ ಏತು ವೆರೈಟಿ ಉಂಡು ತುಲು ಪೂರ ಮೀನ್ಲ ಇಂಚ ಸ್ಲೈಸ್ ಮಲ್ತದು ದೀದು ಪೋಯರ್ ಪೂರೆಲ್ಲ ರೆಡಿ ಮಲ್ತದೆ ದೀದು ಪೋಯರ್ ನಮಕ್ ದಾಲಲ ಮಲ್ಪರೇಜ್ ಮೂಲ್ತೊಲೆ ಜೆಂಜಿಲ ತಿಕ್ಕೊಂಡು ಜೆಂಜಿನ್ಲ ಕ್ಲೀನ್ ಮಲ್ತದೆ ದೀದು ಪೋಯರ್ ಇಂಚ ಪ್ಯಾಕೆಟ್ ಪಾಡ್ದು ಏತು ಆಜಿ ಪೀಸ್ ಉಪ್ಪುಂಡು 4 ಜೆಂಜಿ ಉಂಡು ದೇಟ್ ಉಂದು ತುಲೆ ಮಲಮಲ್ಲ ಜೆಂಜಿದ ಕಾರ್ ಉಂಡತೆ ಕಾರ್ದ ಪೀಸ್ ಉಂಡು 4 ಪೀಸ್ ಉಂಡು 2,000 4 ಪೀಸ್ ಕಾರ್ಗೆ ಆ್ಯಂಡ್ ಒಂದು ತೂವೊಲಿ ಮೂಲು ನಮ್ಮ ಜೆಂಜಿದ ಮಾಸ ಉಪ್ಪುಂಡತ ಖಾಲಿ ಮಾಸನ್ ದೀತೀರ್ ಎಂಕ್ ಇಡೆ ಬತ್ತಿನೇ ವಿಚಿತ್ರ ತಿನ್ ಉನೊಂತುದು ನಮತುಂಡ ಮೀಂದ ಮಂಡೆನ್ ತಕ್ಕುವ ಮೊಕುಲು ಖಾಲಿ ಮೀಂದ ಮಂಡೆನ್ ತಿನ್ಪೇರು ಮೊಕಲೆಗ್ ಬಾರಿ ಇಷ್ಟಗೆ ಸಖತ್ ಟೇಸ್ಟ್ ಉಪ್ಪುಂಡು ಪನ್ಪೇರು ಖಾಲಿ ಮೀಂದ ಮಂಡೆ ದಾಲಲೇಜುಂದೇಟ್ ಖಾಲಿ ಮೀಂದ ಮಂಡೆ ದೀತೇರು ರಡ್ಡು ಮಂಡೆ ಉಂಟು ಉನೊಂದು ಕೊನೋದು ದಾದ ಮಲ್ಪೇರ ಗೊತ್ತುಚ್ಚಿ ಒಂದೇಕ್ ಕ್ಯಾವಿಯರ್ ಅಂತ ಪನ್ಪೇರು ಒಂದು ಮೇನ್ಲಿ ಫಿಶ್ದ ಎಗ್ ಲೆಕ್ಕ ಒಂದು ಮೀನ್ದ ತೆತ್ತಿ ಒಂದು ತುಲೆ ಆಕ್ಟೋಪಸ್ ಉನೊನ್ಯಾನ್ ಊರುಡು ಏಪಲ ತೂದಿತ್ತುಜಿ ಆ್ಯಂಡ್ ಫಸ್ಟ್ ಇಡೆ ಬತ್ತದೇ ಟ್ರೈ ಮಲ್ದಿನಿ ಆ್ಯಕ್ಚುಲಿ ಒಂದು ಎಡ್ಡೆ ಉಂಡು ಟೇಸ್ಟ್ ವೈಸ್ ತುಯರೆ ಪೊಂಡ ಆಕ್ಟೋಪಸ್ ಎಂಗೊಲು ಸುಮಾರು ಸತಿ ತಿಂತ ಆ್ಯಂಡ್ ಒಂದು ದಾದ ಗೊತ್ತಾಂಡ ನಮ್ಮ ಊರುಡು ಏತ್ಲ ತಿಕ್ಕೊಂಡು ಬಂಗುಡೆ ಬಟ್ ಮೂಲ್ ಬಂಗುಡೆದ ರೇಟ್ ತುಲೆಗೆ ಒಂಜಿ ಬಂಗುಡೇನು ಅಡ್ಡ ಚೀಲ್ ಮಲ್ತದು 2 ಪೀಸ್ ಮಲ್ದಿನಾತೆ 350 ಉಂಡು 350 ಪಂಡ ನಮ್ಮ ಊರ್ದ ಕಾಸಡು 200 ರೂಪಾಯಿ ಆಪುಂಡು ಎನ್ನಲೆ ಒಂಜಿ ಬಂಗುಡೆಗೆ 200 ರೂಪಾಯಿ ಒಂಜಿ ಬಂಗುಡೆ ಉಂಡು ಅವೇನು ಅಡ್ಡ ಚೀಲ್ ಮಲ್ದಿನಿ ಇಂಚ ಸೊ ಉನೊಂದು ಸಾರು ಮಲ್ಪರೆಲ್ಲ ಆಪುಜಿ ಫ್ರೈ ಮಲ್ಪುನಾಂಡ ಪತೊಂಪೋಲಿ
ಆ್ಯಂಡ್ ಆ್ಯಕ್ಚುಲಿ ಕೆಲವೊಂಜಿ ಎಂಕಲೆಗ್ ಮೀನ್ದ ಪುದರ್ ಗೊತ್ತುಜಿ ಮುಲ್ತ ಪಂಡ ನಮ್ಮಲ್ಪ ತಿಕ್ಕುನ ಮೀನತ್ತು ಬಟ್ ಒಂದು ಪೂರ ಎಂಕುಲು ಟ್ರೈ ಮಲ್ದತ್ತು ಇಯರ್ ಎಂಚ ತೋಜುಂಡು ಏತ್ ಟೇಸ್ಟ್ ಉಪ್ಪುಂಡು ಪಂಡ ಸಖತ್ ಟೇಸ್ಟ್ ಉಂಡ ಮೀನು. ಆ್ಯಂಡ್ ಒಂದು ತೂವೊಲಿ ನಮ್ಮ ಎಂಚ ಇತ್ತೆ ಎಟ್ಟಿದ ಪೊಡಿತ ಚಟ್ನಿ ಪೂರ ಮಲ್ಪುವತ ಅಂಚನೆ ಮೊಕುಲು ಇಂಚ ಉಪ್ಪುಂಡು ಉನೋನು ನುಪ್ಪುದ ಜೊತೆ ತಿನ್ಪಿನ್ಗೆ ಅಕಲೆಗೊಂದು ಚಟ್ನಿ ಲೆಕ್ಕ. ಸೊ ಉನೋನು ಅಕುಲು ನುಪ್ಪುದ ಜೊತೆ ತಿನ್ಪೇರು. ಪೌಲ ತೂವೊಲಿ ಅಕುಲೆ ಮೀನು ಮಲ್ತು ಕೊರ್ಪೇರು ನಮಕ್ ಪಂಡ ಕ್ಲೀನ್ ಮಲ್ತದ್ ಪೂರ ಕೊರ್ಪೇರು. ಸೊ ಮೂಲು ತೂವೊಲಿ ಏರ್ ನಾನು ಮೀನು ಅಕುಲು ರೆಡಿ ಮಲ್ತದ್ ಇಯರು. ಸೊ ಅಕುಲು ಬತ್ತದ ಪತಂಪೋಪೇರು ಅಂಚ. ಮೂಲು ನನೊಂಜಿ ವಿಷಯದಾದ ಪಂಡ ಖಾಲಿ ಮೀನು ತಿಕ್ಕುನತ್ತು ಮೀನುಡು ಮಲ್ದಿನ ಕೆಲವೊಂಜಿ ತಿಂಡಿಲ್ಲ ತಿಕ್ಕುಂಡು ಲೈಕ್ ಸೂಶಿ ಪೂರ ಉಪ್ಪುಣತ ಅವು ಪೂರಲ ಮುಲ್ಪ ತಿಕ್ಕುಂಡು ಉಂದೆನ್ ಪೂರ ಮುಲ್ಪದ ಜನಕುಲು ಏತ್ ತಿನ್ಪೇರು ಪಂಡ ಕೆಲವೇರು ಪ್ಯಾಕೆಟ್ಸ್ ಗಟ್ಲೆ ಪತಂಪೋಪೇರು ಇಲ್ಲಾಗ ತಿನ್ರೆ. ಆ್ಯಂಡ್ ಒಂದು ಬಯ್ಯದುಲೈ ಪೂರಲ ಖಾಲಿ ಆಪುಂಡು. ಒಂದು ಪೂರ ತುಲೆ ಫ್ರೆಶ್ ಉಪ್ಪುಂಡು ಒಂದು ಸ್ಲೈಸ್ ಮಲ್ದಿತ್ತಿನ ಮೀನುಲು. ಸೊ ಉನೊಂದು ಪೂರ ಮುಕುಲು ತಿನ್ಪೇರು ಇಂಚೆನೆ. ಒಂದು ದಾದ ಪಂಡ ಅಕುಲು ಮೀನಿಂದ ಮಾಸನು ಪೇಸ್ಟ್ ಮಲ್ತದು ಇಂಚ ಮಲ್ಪುಂಡು. ಫಸ್ಟ್ ಟೈಮ್ ಯಾನಿನಿ ನಂಗ್ ಮೀನಿನ ಮೂಲು ತೂವೊಂದು ಉಪ್ಪುಂಡು ಜಪಾನ್ಡು. ಈತು ಮುಟ್ಟ ವರಲ ಎಂಕುಲು ನಂಗ್ ಮೀನು ಮೂಲು ತೂದಿತ್ತು ಜಾ ಬಟ್ ಈತು ರೇಟ್ ಕೊಡ್ದುದೆ ತೊಂದರೆ ಬೇಜಾರಾಪುಂಡು. ಸೊ ಮೂಲಲ ನಮಕ್ ಎಟ್ಟಿ ಜೆಂಜಿ ಬೊಂಡಸ್ ಪೂರಲ ತಿಕ್ಕೊಂಡು ಎಟ್ಟಿ ತೂವೊಲಿ ಇಂಚ ಮಲ್ತದೀತಿನ ಉಪ್ಪುಂಡು ಫ್ರೋಝನ್. ಸೊ ಉನೊಂದು ನಮ್ಮ ಇಲ್ಲ ಕೊನೋದು ಮಲ್ಪೊಲಿ 1 kg 1.5 kgದ ಇಂಚ ಪ್ಯಾಕೆಟ್ ಇಡು ತಿಕ್ಕೊಂಡು. ಆ್ಯಂಡ್ ನಮಕ್ ಫ್ರೋಝನ್ ಬುಡ್ಚಿಡ ಈ ಥರ ಎಲ್ಲ ತಿಕ್ಕೊಂಡು ಬಟ್ ಒಂದೆಕ್ಕದಾದ ಪಂಡ ಒಂತೆ ಪ್ರೈಸ್ ಕಾಸ್ಟ್ಲಿ ಇಪ್ಪುಡು. ಒಂದುಲ ನಮಕ್ ಕ್ಲೀನ್ ಮಲ್ತದಿದ್ದು ಇದು ಉಪ್ಪುಯರು. ನಂಗೆ ಖುಷಿ ಆತಿನ ಒಂದು ತೊಲೆ ಯಾನು ಇಡೆ ಬತ್ತದ ನುಂಗೆಲ್ ಪೂರ ತಿಕ್ಕುಜಿ ಅಂದು ಎನ್ನದೀನಿ ಬಟ್ ಮೂಲು ಪೂರಲ್ಲ ತಿಕ್ಕೊಂಡು ನುಂಗೇಲು ಎಟ್ಟಿದ ಪೊಡಿ ಮೊಕುಲ್ಲ ಮುಲ್ಪ ನುಂಗೇಲು ಪೂರ ಮಸ್ತ್ ತಿನ್ಪೇರು ತೋಲಿ ಒಂದು ಪೂರ ನುಂಗೇಲ್ ಮೀನು. ಮುಲ್ಪ ನನೊಂಜಿ ಸೆಕ್ಷನ್ಡು ಆಲ್ರೆಡಿ ಮಸಾಲ ಪಾಡ್ದೀತಿನಲ್ಲ ಉಪ್ಪುಂಡು ಮೊಕುಲ್ನ ಏನೋ ಬೇತೆ ಬೇತೆ ಮಸಾಲಲ್ಲುಂಡು. ಸೊ ತೂವೊಲಿ ಮುಲ್ಪ ಅವೇನು ಪಾಡ್ದು ದೀದುಪ್ಪುಯರು ಕೆಲವೇರೆಗೆ ಇಲ್ಲಾಡು ಟೈಮ್ ಉಪ್ಪು ಜಾತ ಅಕುಲು ಉನೊಂದು ಪತಂಪೋದು ಡೈರೆಕ್ಟ್ ಗ್ರಿಲ್ಗೆ ಪಾಡೋಲಿ ಅಂಚ. ಒಂದು ತುಲೆಗೆ ದಾದಂದೆ ಗೊತ್ತುಜಿ ಪಾಚಿಲಕ ಉಂಡು. ಮೂಲು ಕೆಲವೊಂಜಿ ಮಲ್ಲ ಮಸ್ತು ಮಲ್ಲ ಒಂದೆಡ್ದು ಮಲ್ಲ ಮೀನುಲ ತೂತ ಎಂಕುಲು ಉಪ್ಪುಂಡು. ಸೊ ಉನೊಂದು ನಮ್ಮ ದೆತೊಂದು ಅಕಲ್ಡ ಮಲ್ಪವೊಲಿ ಮಲ್ಪದು ಇಲ್ಲ ಪತಂಪೋಲಿ ಅಂಚ. ಒಂದು ಪೂರ ಮೀನು ಓ ಮೀನು ನನ್ಗೆ ಗೊತ್ತುಜಿ ಮೋಸ್ಟ್ಲಿ ಕೆರೆಟ್ಟ ಮೀನು ಉಪ್ಪೋಡು ಕೆರೆಟ್ ತಿಕ್ಕುನ ಬಟ್ ಏತ್ ಕಾಸ್ಟ್ಲಿ ಉಂಡು ತುಲಿ ಒಂಜಿ ಮೀನಿಗೆ 6,800 ಪಂಡ ಇಂಡಿಯನ್ ರುಪೀಸ್ 4,000 ಆಪುಂಡು. ಆ್ಯಂಡ್ ಬೊಂಡಸ್ ಪೂರ ಇಂಚ ಒಂಜಿ ರಡ್ಡು ಮೂಜೆತ್ತ ಪೂರ ಪ್ಯಾಕ್ ಉಪ್ಪುಂಡು. ಸೊ ನಮ್ಮ ಉನ್ನೊಂದು ಪತಂಪೋದು ಮಲ್ಪೊಲಿ. ಎಂಕಲೆಗ್ ಮಸ್ತ್ ಖುಷಿ ಆತಿನ ಪಂಡ ಮೂಲು ಬಂಗುಡೆ ಬೊಕ್ಕ ಬೂತಾಯಿ ತೂದು ಎಂಕುಲು ಎನ್ನದೇ ಇತ್ತು ಜ ಮೂಲ ತಿಕ್ಕೊಂಡು ಪಂದು ಏಪಲ ಅವರ ಎಂಕುಲು ಆಸೆನಪಗ ಬಂಗುಡೆ ಬೂತಾಯಿ ಪೂರ ಇಲ್ಲ ಕನತದು ಕಜೆಪ್ ಮಲ್ಪುವ. ಮರ್ವಾಯಿ ಈತೆ ಒಂದು ಕ್ವಾಂಟಿಟಿ ತುಲೆ ಮರ್ವಾಯಿ ಪೂರ ಎಂಕುಲು ಮೂಲು ಏಪಲದೆ ತೊಂದುಜ ಬಿಕಾಸ್ ನಮ್ಮ ಊರುಡು ಏತ್ಲ ತಿಕ್ಕೊಂಡು 100 ರೂಪಾಯಿಗೆ ಪೂರ ಬಟ್ ಮೂಲು ತುಲೆ ಈತು ಚೂರು ಕೊರ್ಪೇರು. ಪೂರ ಎಂಚ ಪಂಡ ಉಂದೆಕ್ ಪೂರ ಬೆಂಟೋ ಬಾಕ್ಸಸ್ ಅನ್ ಪನ್ಪೇರು ಫಿಶ್ದ ಚಿಕನ್ದ ಪೂರ ಉಪ್ಪುಂಡು ಮೂಲು. ಒಂದು ಪೂರ ರೆಡಿಮೇಡ್ ಫುಡ್ ಬಟ್ ಫ್ರೆಶ್ ಉಪ್ಪುಂಡು ಒಂದು ಇನ್ನೀಕೆ ದಾಯಿ ಪಂಡ ಎಂಕುಲು ತೂತ ಸುಮಾರು ಕಡೆ ಒಂದು ರಾತ್ರಿ 8 ಗಂಟೆ ಹಿಡ್ದು ಬೊಕ್ಕ ಪೂರೆಕ್ಕೆಲ್ಲ ಡಿಸ್ಕೌಂಟ್ ಪಾಡುವೆರು 50% ಬಿಕಾಸ್ ಇನಿಯೇ ಖಾಲಿ ಆವೋಡು ಪಂದು ಅಂಚ ಅದು ಎಲ್ಲೆಗೆ ಪೂರ ದಾಲೆಲ್ಲ ಒರಿಯುಜಿ ಆನಿಗೆ ಖಾಲಿ ಆಪುಂಡು. ಮರ್ವಾಯ್ದ ಮಾಸಲ ಖಾಲಿ ಮಾಸಂದಿದು ಉಪ್ಪುವೆರು. ಸೊ ಪೂರೆಲ್ಲ ಕ್ಲೀನ್ ಮಲ್ತೆದೀದು ಉಪ್ಪುವೆರು ಮೂಲು ತುಲೆ 30% ಡಿಸ್ಕೌಂಟ್ ಪಾಡ್ದೇರು. ಸೊ ಇಂಚ ಡಿಸ್ಕೌಂಟ್ ಉಪ್ಪುನಾಗ ಪೂರೆರ್ಲ ಪತಂಪೋಪೇರು ಇನಿ ಎಲ್ಲೆಗೆ ಮಲ್ಪರೆ ಇತ್ತೆ ಮೂಲು ತೂವೊಲಿ 5% ಡಿಸ್ಕೌಂಟ್ ಪಾಡ್ದೇರು. ಸೊ ಇಂಚೆನೆ 30% 50% ಪೂರ ಡಿಸ್ಕೌಂಟ್ ಪಾಡ್ದು ಖಾಲಿ ಮಲ್ಪುವೆರು. ಒಂದು ಪೂರ ಸೂಶಿಗೆ ಪಾಡುವೆರು ಸ್ಯಾಲ್ಮನ್ ಅನ್ ಪನ್ಪೇರು ಒಂದೆಗ್ ತೂವೊಲಿ ಇತ್ತೇನೆ 30% ಪಾಡ್ದೇರು ಡಿಸ್ಕೌಂಟು. ಸೊ ಅಂತ ಪೊರ್ತಾಯಿನೇ ಅವೇನು 50 ಮಲ್ಪುವೆರು ಬೊಕ್ಕ 70% ಮಲ್ಪುವೆರು ಅಂಚ ಡಿಸ್ಕೌಂಟ್ ಪ್ರೈಸನ್ನು ಜಾಸ್ತಿ ಮಲ್ಪುವೆರು. ತೂವೊಲಿ ಒಂದು ಮಲ್ಲ ಶಾಪ್ ಮೂಲು ಪೂರಲ ಉಂಡು ಇಂಚ ಸೈಡ್ ಗ್ರಾಸರಿ ಐಟಮ್ಸ್ ಉಂಡು ಅಂಚನೆ ಒಂದು ನಾನ್ ವೆಜ್ ಸೆಕ್ಷನ್. ಜಪಾನ್ಡು ಪೆತ್ತದ ಮಾಸ ಮಸ್ತ್ ತಿನ್ಪೇರು ಅಕಲೆಗ್ ಭಾರಿ ಇಷ್ಟ ಬೀಫ್ ಪಂಡ. ಈ ಸೆಕ್ಷನ್ ಫುಲ್ ಬೀಫ್ದನೆ.
ಒಂದು ಪೂರ ಬೀಫ್ದ ಆ್ಯಂಡ್ ಒಂದು ಪೆತ್ತದ ಟಂಗ್ಗೆ ತೂವೊಲಿ ನಾಲೈ ಒಂದು ಪೆತ್ತದ ಒಂದು ಕೋರಿದ ಸೆಕ್ಷನ್. ಸೊ ಮುಲ್ಪ ತೂವೊಲಿ ಕೋರಿ ಬೋಡಾಂಡಲ ಇಂಚನೆ ಸಪ್ರೇಟ್ ಲೆಗ್ ಪೀಸ್, ಬ್ರೆಸ್ಟ್ ಪೀಸ್, ಸ್ಕಿನ್ನದ ಬೇತೆ, ಲಿವರ್ ಬೇತೆ ಅಂಚ ಬೇತೆ ಬೇತೆ ತಿಕ್ಕೊಂಡು ಕೋರಿದ ಮಾಸಗ್ಲ ಪೂರ ಡಿಸ್ಕೌಂಟ್ ಪಾಡುವೆರು ಮುಲ್ಪ ತೂವೊಲಿ 396ದ 198ಗೆ ತಿಕ್ಕೊಂದುಂಡು. ಒಟ್ರಾಶಿ ಅಕಲೆಗೆ ಇನಿಕೆ ಖಾಲಿ ಆವಡ ಅಂಚ ತೂಪೇರು. ಇಡೀ ಕೋರಿ ಮೆನಿ ಬೋಡಾಂಡ ಬೇತೆ ಆಪ್ಷನ್ ಏಜಿ ಒಂದೊನ್ನೇದೇತು ನೋಡು. ಒಂದು ಪೋರ್ಕ್ ಸೆಕ್ಷನ್ ಮುಲ್ಪದಕುಲು ಪಂಜಿದ ಮಾಸ ಸರಿ ತಿನ್ಪೇರು, ಪೂರ ಡಿಶ್ ಇಡ್ಲ ಪಂಜಿ ಪಾಡುವೆರು. ಐತ ಮೀಟ್ದ ಇಂಚ ನೂಡಲ್ಲ ಕಲ ಮಲ್ತು ದೀದುಪ್ಪೇರು. ಅಂಚನೆ ಅಂಚಿಡು ಬೇತೆ ವೆಜಿಟೇಬಲ್ ಫ್ರೂಟ್ಸ್ದ ಪೂರ ಅಂಚಿಡು ಉಂಡು. ಸೊ ಪೂರಲ ದಾದ ಬೋಡಾಂಡಲ ಮೂಲೆ ತಿಕ್ಕೊಂಡು ತುಯ್ಯರತೆ ಅನಿತೆ ಶಾಪಿಡ್ದು ಪಿದೈ ಬತ್ತೆ. ಆ್ಯಂಡ್ ನಿಕಲಿಗೆ ಒಂಜಿ ವಿಷಯ ಪನೋಡೆ ಮುಲ್ಪದ ಫಿಶ್ ಪೂರ ಮೂಲು ತಿಕ್ಕುನ ಸಖತ್ ಫ್ರೆಶ್ ಉಪ್ಪುಂಡು ಮೂಲು ಎಂಕುಲು ಇತ್ತೆ ಏತು ಬತ್ತದು ಒಂಜಿ ವರ್ಷ ಆಂಡು. ಸೊ ಈತು ಮುಟ್ಟದೆತ್ತು ನಿನ್ನ ಓಲ ಮೀನು ಹಾಳಂದಿಜ್ಜಿ ಆತು ಫ್ರೆಶ್ ಉಪ್ಪುಂಡು. ಮುಲ್ಪದಾದ ಪಂಡ ಇನಿ ಬೊಕ್ಕ ಎಲ್ಲೆ 2 ದಿನಕ್ಕೆ ದೀಪೇರ ಎಡು ಜಾಸ್ತಿ ಮೂಲು ದೀಪುಜೇರು ದಾಯ ಪಂಡ ಇಂಕುಲು ತೂತ ಇತ್ತೆ ಇನಿ ಒಂಜಿ ಪೋಂಡ ಇನಿ ಒಂಜಿ ಪ್ರೈಸ್ ಉಪ್ಪುಂಡ. ಸೊ ಎಲ್ಲೆಗೂ ಅವು ಒಂಜಿ ವೇಳೆ ಸೇಲ್ ಆಯ್ಜಿಂಡ ಅವೇನು 50% ಡಿಸ್ಕೌಂಟ್ ಅಂಚ ಪೂರ ಮಲ್ತ ದೀಪೇರು. ಅಪ್ಪಗ ಪೂರಲ ಖಾಲಿ ಅದು ಪೋಪುಂಡು 2 ದಿನ ಜಾಸ್ತಿ ಮೂಲು ದಾಲಲ ದೀಪುಜೇರು ಅಂಚ ಅದು ಮಸ್ತ್ ಫ್ರೆಶ್ ಫಿಶ್ ಪೂರ ತಿಕ್ಕೊಂಡು. ಅಂಚನೆ ಇತ್ತೆ ಅಲ್ಪ ನಮ್ಮ ಕೆಲವೊಂಜಿ ಬೆಂಟೋ ಬಾಕ್ಸ್ ತುಯ್ಯಾತ ತಿನ್ಪಿನ ಅವಲ ಅಂಚನೆ ಅವು ಇನಿಯೇ ಖಾಲಿ ಮಲ್ಪುವೆರು. ಪಂಡ ನೈಟ್ 8 o'clock ಹಿಡ್ದು ಬೊಕ್ಕ ಐಕ್ ಫುಲ್ ಡಿಸ್ಕೌಂಟ್ ಪಾಡುವೆರು 50% ಪೂರ. ರಾತ್ರಿ ಕೆಲವೇರಿ ಇಲ್ಲಾಗ ಅವೇನು ಪೂರ ಪತೊಂಪೋದು ಅವೇನೇ ತಿನ್ಪಿನ್ ಮುಲ್ಪದಕುಲು ಜಾಸ್ತಿ. ಏತೋ ಸರ್ತಿ ಎಂಕುಲು ರಾತ್ರಿ ಪೂರ ಪೋನಾಗ ಫುಲ್ ಖಾಲಿ ಅದು ಉಪ್ಪುಂಡು ದಾಲಲ ಉಪ್ಪುಜಿ ಅಂಚ ಅದು ಪೂರಲ ಮುಲ್ಪ ಫ್ರೆಶ್ ತಿಕ್ಕೊಂಡು ಖುಷಿ ಆಪುಡು. ಎಂಕುಲು ಸ್ಟಾರ್ಟಿಂಗ್ ಇಡೆ ಬನ್ನಾಗ ಎನ್ನದಿತ್ತ ಪಂಡ ಮುಲ್ಪ ಇತ್ತೆ ನಮ್ಮ ಊರುಡು ಮೀನು ಕೋರಿ ಪೂರ ತಿಂದು ಮುಲ್ಪ ಎಂಚ ಮೀನು ಪೂರ ತಿಕ್ಕುಂಡ ಇಜ್ಜ ಅಂದು. ಬಟ್ ಎಂಕಲೆ ಮಸ್ತ್ ಖುಷಿ ಆದಿತ್ತುಂಡು ದಾಯಪಂಡ ಮೂಲು ಫ್ರೆಶ್ ಮೀನು ಎಡ್ಡೆ ಮೀನಲ್ಲಿ ತಿಕ್ಕೊಂಡು ಬಂಗುಡೆ ಬೂತಾಯಿ ಪೂರ ಮಸ್ತ್ ಫ್ರೆಶ್ ಉಪ್ಪುಂಡು ಮುಲ್ತ ಆ್ಯಂಡ್ ಎಡ್ಡೆ ಟೇಸ್ಟ್ಲ ಉಪ್ಪುಂಡು. ಸೊ ಎಂಕಲೆಗಂತೂ ಮುಲ್ಪದ ಮೀನು ಪೂರ ಮಸ್ತ್ ಇಷ್ಟ ಆತುಂಡು. ಕೆಲವೊಂಜಿ ಮೀನ್ಲೆದ ಪುದರೆ ಗೊತ್ತುಜಿ ಆಂಡಲ ಎಂಕುಲು ಟ್ರೈ ಮಲ್ಪರೆ ಅಂದು ದೆತೊಂದು ತಿನ್ಪ ದೆತೊಂದಿನ ಪೂರ ಮೀನ್ಲ ಎಡ್ಡೆ ಎತ್ತುಂಡು ಈತು ಮುಟ್ಟ. ನಿಕಲೆ ನನೊಂಜಿ ವಿಷಯ ಎಲ್ಲ ಗೊತ್ತುಂಡು ಮುಲ್ಪದಕಲ್ನ ಫುಡ್ ಸೂಶಿ ಅತ್ತ. ಸೊ ಕೆಲವೊಂಜಿ ಸೂಶಿಡು ಪಜ್ಜಿ ಮೀನಿನ ಪಾಡುವೆರು ಮಿತ್ತುಗು. ಸೊ ಅಂಚಾದು ಮೀನು ಪೂರ ಮಸ್ತ್ ಫ್ರೆಶ್ ಉಪ್ಪೊಡೆ ಮುಲ್ತ ಅಕಲೆಗು ಒಂಜಿ ಚೂರು ಫ್ರೆಶ್ ಇಜ್ಜಿಂಡಲ್ಲ ಗೊತ್ತಾಪುಂಡು ಅಕಲೆಗು. ಸೊ ಅಂಚಾದು ಮಸ್ತ್ ಫ್ರೆಶ್ ತಿಕ್ಕೊಂಡು ಮುಲ್ಪದ ಮೀನುಲ್ ಪೂರ. ಬೊಕ್ಕ ಕೆಲವೊಂಜಿ ಪೂರ ಎಂಕ್ ವಿಚಿತ್ರ ಆಪುಂಡು ದಾಯಗ ಕೆಲವೊಂಜಿ ತೂನಗ ಇಷ್ಟ ಆಪುಜಿ ಇತ್ತೆ ನಿಕುಲೆ ತುಯ್ಯರು ಖಾಲಿ ಮೀನುದ ಮಂಡೆ ದೀಪೇರು ಅವೇನು ಮೊಕುಲು ಎಂಚ ತಿನ್ಪೇರು ಅವು ಪೂರ ಎಂಕ್ ಅರ್ಥ ಆಪುಜಿ ಮೊಕುಲ್ನ ಪಂಡ ಖಾಲಿ ಮೀನ್ದ ಮಂಡೆ ಎಂಚ ಏನು ನಮ್ಮ ಅಂಡ ಮೀನ್ದ ಮಂಡೆ ಎಂದು ದಕ್ಕು ಆತ. ಸೊ ಮೊಕುಲು ಖಾಲಿ ಮೀನ್ದ ಮಂಡೆ ದೀತೇರು ಪಂಡ ಗೊತ್ತುಜಿ. ಬೊಕ್ಕ ಕೆಲವೊಂಜಿ ಪಾಚಿಲಕ ಪೂರ ಉಂಡತ ಅವೆನ್ ತೂನಗ ಒಂಥರ ಆಪುಂಡು. ಸೊ ಅವೆನ್ ಪೂರ ಏಪಲ ಎಂಗುಳು ಟ್ರೈಲ ಮಲ್ದಜ. ಸೊ ನಿಕಲಿಗೆ ಈ ವಿಡಿಯೋ ಇಷ್ಟ ಆತುಂಡು ಪಂದೆನ್ನುವೆ. ಸೊ ದಾದಾಂಡಲ ಪಂಡ್ರೆ ಇತ್ತಂಡ ಕಮೆಂಟ್ಸ್ ಇಡು ಪನ್ಲೆ ಅಂಚನೆ ನಿಕಲಿಗೆ ಜಪಾನ್ದ ಬೇತೆ ಓ ವಿಡಿಯೋ ಬೋರ್ಡು ಪಂದಲೆ ಯಾನ್ ಮಲ್ಪರೆ ಟ್ರೈ ಮಲ್ಪುವೆ. ಸೊ ಈ ವಿಡಿಯೋ ಇಷ್ಟ ಆದಿತ್ತಂಡ ಪ್ಲೀಸ್ ಲೈಕ್ ಶೇರ್ ಕಮೆಂಟ್ ಮಲ್ಪುಲೆ ಅಂಚನೆ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪುನ ಮರೆಪೊಚ್ಚಿ. ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ಬಾಯ್ ಬಾಯ್.